మీరు ದೂರ ಪೋಪುಂಜೆ. ಸಾನ್ವಿ ರಾಮ ರಾಮ ಕಲ್ತದೇರ್ ಗೈಸ್. ತುಲೆ ಎಂಚ ಸಾನ್ವಿ? ಇಂಕಲು ತುಲೆ ಸಾಕ್ಸ್ ಪೂರ ಪಾಡ್ದ ನಡ ಪೋಡು ಉಂದು ಜಾಲ್ಡ್. Hi lovers family, guys, good morning ಮಾತಾರೆಗ್ಲ. ಕಾಂಡೆ ಕಾಂಡೆ ಬೇಲೆ ಸ್ಟಾರ್ಟ್ ಮಂತದೇರು, ಪೂರಾ ಒತ್ತಾರೆ ದೀವೊಂದುಲ್ಲೇರು ಅತ್ತೆ. ಸಾನ್ವಿ, ಹಾಯ್ ಮಲ್ಪುಲೆ. ಸಾನ್ವಿ, ಸಾನ್ವಿ, ಮಲ್ಪುಲೆ. ಬಬ್ಬು, ಹಾಯ್ ಮಪ್ಪುಲೆ, ಹಾಯ್. ಸರಿ ಗೈಸ್, ಇನ್ನಿತ ವಿಡಿಯೋದ ಬಂಡ ಬಾಲದ ಫುಡ್ದ ವಿಡಿಯೋ ಒಂತ ಚೇಂಜಸ್ ಮಂತಿದೆ. ಆಯ್ತ ಬಗ್ಗೆ ಪಾಡ್ದಾನ್ ಮಾರ್ನಿಂಗ್, ಆಫ್ಟರ್ನೂನ್ ಆ್ಯಂಡ್ ಡಿನ್ನರ್ಗೆ ದಾದ ಕೊರ್ಪೆ ಅಂತ ಬಂದು. ಇಂಥ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡ್ದುಂಬು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು, ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲಿ, ಅಂಚನೆ ಲೈಕ್, ಶೇರ್, ಕಮೆಂಟ್ ಮನ್ಪ್ಲೆ ಗೈಸ್. ಸರಿ, ನಮ್ಮ ಅಪ್ಪ ಇನ್ನಿತ ಒಂದು ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋದೆ. ಸಾನಿದ್ದಿಲ್ಲ ಗೈಸ್, ಕಾಣೆ ಕಾಣೆ ಲಕ್ಕದ್ದು ಆರ್ನ ಬೇರೆ ಸ್ಟಾರ್ಟ್ ಮಂತದೆ ಇರ್ಬೋದು. ಫುಲ್ ಒತ್ತಾರೆ ಒಂದಿಲ್ಲ ರಾತ್ರಿ. ಸಾನ್ವಿ, ಸಾನ್ವಿ, ಪ್ಲೆಂಕಿಶ್ ಕೊಳ್ಳೆ ಮಾತಿರಿಗ್ಲ. ಪ್ಲೆಂಕಿಶ್ ಎಂಚ? ಪ್ಲೆಂಕಿಶ್ ಕೊರ್ಪಿನಿ ಅಪ್ಪೋ. ಪ್ಲೆಂಕಿಶ್ ಎಂಚನೆ? ಕೊರ್ಲಿ, ಪ್ಲೆಂಕಿಶ್ ಕೊಳ್ಳೆ. ಶೇಕ್ ಶೇಕತೆ ಎಂಚ? ಆಹಾ ಮಪ್ಪುಲಿ, ಆಹಾ. ಅದಾದಿ ಬಾಯಿ ಪಾಡ್ನು. ಕುಜಲ್ ಇಂಚ ಬರ್ಚುನಪ್ಪು? ಕುಜಲ್, ಓ, ಅಂಚ ಕುಜಲ್ ಬರ್ಚುನೆ ಅಂಚ ಅಲ್ಲ. ಇದು ದಾನ ಮಂತಿನಲ್ಲಿ ಟೀ ಟೀ ಬಂದ್ಬಿಡು. ತಾತ ಮಂತಿರು ಬಬ್ಬು, ತಾತ ಮಂತಿರು. ಓ, ಜ್ವರ ತೂಪಿನ, ಜ್ವರ ಮಾತ್ರ ನಾವು. ಬಬುಷಿ, ಬಬುಷಿ, ಅಲ್ಲೇ ಇರ್ನ. ಕುಜಲ್ ಕಣ್ಣು ಬಿಡ್ದಿನ್ ಬಾಬಾ. ಸರಿ ಬಂತ್ಲೆ ಬಬುಷಿ, ಬರ್ಚಿಲೆ ಕುಜಲ್, ಬರ್ಚಿಲೆ ಇರ್ನ. ಶ್ಯಾಮ ಬಚ್ಚಿಲೆ, ಶ್ಯಾಮ ಬಚ್ಚಿಲೆ. ಎಂಚ ತಾಗಿನ ಸಾನ್ವಿಗ್? ಎಂಚ ತಾಗಿನಿ? ಈರ್ ಕಟ್ ಮನ್ಪುವಾರ ಅಂದವೇನು ಮತ್ತೆ ಬಲ್ಲೆ. ಶೀ ಚಿಚ್ಚಿ ಮಾತಾವು. ಚಿನ್ನದ ಮಾತ್ರೆ ಕೊಡ್ಲಿ ಅಮ್ಮ, ಕೊಡ್ಲಿ ಅಮ್ಮ, ಕೊಡ್ಲಿ, ಕೊಡ್ಲಿ ಅಮ್ಮ. ಸಣ್ಣ ಅಮ್ಮ ಕೊಡ್ಲಿ. ಎಂಜಿನ ಚೂರು ಕೊರ್ಲಮ್ಮ. ಸಾನ್ವಿ, ಅಮ್ಮಗೊಂತೆ ಕೊರ್ಲಿ. ಬಾಬು, ಓಯ್, ಮೇಡಮ್, ಮೇಡಮ್. ಸಾನ್ವಿ, ನಮಸ್ತೆ ಅನ್ಪ್ಲಿ. ಸಾನ್ವಿ, ನಮಸ್ತೆ. ನೀನು ಕೊರ್ಲಿ ಕೊರ್ಪು ಜರ ಕೊಡ್ಲಮ್ಮ. ಬಚಾವ್, ಬಚಾವ್, ಬಚಾವ್. ನಮಸ್ತೆ ಅನ್ಪ್ಲಿ ಅವಳು. ಹೌದು, ನಮಸ್ತೆ ಅನ್ಪ್ಲಿ, ನಮಸ್ತೆ. ಮುಂದೆ ಬರ್ಲಿ ಅಮ್ಮ. ಇಂಚ ಜ್ವರ ತೂಪಿನ ಇಂಚ ನಿಂತೆ. ಜ್ವರ, ಜ್ವರ ತೂಪಿನ ಇಂಚ. ಇಂಚ the ಓಡಲಿ, ಇಂಚ, ಇಂಚ, ಇಂಚ. ಕೈ ತಡಿ the ಓಡು ಇಂಚ. ದಿಲಿ ದಿಲಿ ಅಲ್ಲಿ ಬತ್ತು ಬಂಜಿಗೆ ದೀಪಿನತ್ತು they ಮೂರು. ಇಂಚ ಕೈ ತಡಿಗೆ the ಓಡು, ಇಂಚ ದೀದ ಕೈ ತಡಿಗೆ ದಿಲಿ. ಬಂಜಿಡ ಜ್ವರ ತೂಪಿನಿ. ಆ ಶನ್ ಬಾಬಾ, ಅಲ್ಲ ಅಲ್ಲ ಅಲ್ಲ, ಅವು ಪದ್ರ ಪೋಕರಿ ಮಬ್ಬುನು, ಪೋಕರಿದೇ ಮಬ್ಬುನು. మీరు ದೂರ ಪೋಪುಂಜೆ ತಮ್ಮಿ. ಇರು, ದೂರ ದೂರ ಇರು. ಸ್ಲ್ಯಾಬ್ ಬರ್ತೀನಿ. She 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 she, ಚಿಚ್ಚಿ ಅವು ಬಜ್ಜೈ. She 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 she. ಏ ತುಲೆ, ಅವಳು ಪೀರೆ ತುಲೆ, ಪೀರೆ ಉಂಡು. ಅವು ಚಿಚ್ಚಿ ಚಿಚ್ಚವು. ನಮ್ಮನೆ ಇಲ್ಲ ತುಲೆ, ಪೀರೆ ಆತನು ಒಂಜಿ. ಸೊ ಸಾನ್ವಿ, ತುಲೆ ಅವಳು ಪೀರೆ ಅವ್ಳು ತುಲೆ, ಪೀರೆ ತುಲೆ ಬಂಗಾರು. ಗೆ ಪೀರೆ ಆತಿನ್ ತುಲೆ ಅವಳು. ದಾದ ಅವು ಇದು ದಾದ ದಾದ ಅಂತಾನು. ಆಯಿ ಆಯಿ ಹಾಕೊಂಡು ಈ ಯಾನೊಂಜಿ ಸಾನ್ವಿಂದ ತಂದು ಸ್ಲ್ಯಾಪ್ ವಿಡಿಯೋ ಮನ್ಪೊಡು ನೀನು ಗೈಸ್. ಸಾನ್ವಿ ಏನಾರ್ದು ಫಾಸ್ಟ್ ಉಲ್ಲೇರು. ಯಾನ್ ಒಂಜಿ ಟ್ರೈಪಾಡ್ ಕನ್ಪಿನ ದುಂಬು ತಡ್ಡೆನ್ ಕಡತದ ಆತಂದು. ಅದೇ ಶಾನು ಪೋಕ್ರಿದೊಮ್ಮಿ, ಪೋಕ್ರಿದೊಮ್ಮಿ ಅಂತು ಜೇರಿತ್ತೆ ಬಲ್ತೊಂದು ಎಪ್ಪುನು ಅಂಚ. ಸರಿ ಗೈಸ್, ಸಾನ್ವಿ ಒಂಜಿ ಕಾಂಡದೊಂಜಿ ಬಡವು ಒಂತ ಚೇಂಜ್ ಮಂದೆ. ಆಮೇಲೆ ತೋಷ್ಪಾವೆ ನಿಕ್ಲೆಗ್ ಯಾನ್ ಎಂಚಿನ ಮಲ್ತದೆ ಅನ್ಪಂದು. ಆ ಬಡವು ಒಂಜಿ ಎಂಚ ಮಲ್ಪುನ ನಿಕ್ಲೆಗ್ ಯಾನ್ ಪನ್ಪೈನಿ ಪೋಯ್. ಸುರುಕ್ಯಾನ್ ಮೂಲು ಬ್ರೋಕನ್ ವೀಟ್ ದೆತೊಂದೆ. ಪಂಡ ಗೋಧಿ ಕಡಿ ಪಂತಿಕೊಂಡಿಕ್ಲೆಗ್ ಒಂದು 2 ಟೇಬಲ್ ಸ್ಪೂನ್ ದಾದ್ ದೆತೊಂದೆ. ಉಂದೆನ್ ದುಮ್ನಾನಿ ಶೋಕ್ ಮಂತ್ ವಾಶ್ ಮಂತದ ನೊಂಗ ಆವಡು. ಸೊ ನೆಕ್ಸ್ಟ್ ಡೇ ಲಾಯ್ಕ್ ಮಂತದ ಅವೆನ್ ಪೊತ್ಪೊಡು. ಪೊತ್ತಿದಾಯ ಬೊಕ್ಕ ನೆತ್ತೊಟ್ಟುಗು, ಸಾರಿ ಗೈಸ್, ಬಾದಾಮ್ ಬೊಕ್ಕ ಒಂಜಿ ಬೀಜ ಪಾಡ್ದು ಲಾಯ್ಕ್ ಮಂತದ ಪೊತ್ಪೊನೊಡು. ಓಕೆ, ಪೊತ್ತುದಾಯ ಬೊಕ್ಕ ಲಾಯ್ಕ್ ಮಂತ್ ಗ್ರೈನ್ ಮಂತೊನ್ಲೆ. ಗ್ರೈನ್ ಮಂತಾಯ್ ಬೊಕ್ಕ ಒಂಜರೆ ಲೋಟದಾತ್ ನೀರು ದೀತೆ ತುಲೆ. ಈ ಲೋಟದ ಸೈಜ್ ದಾತ್ ನೀರು ದೀತಂದೆ, ಒಂಜಿ ಒಂಜರೆ ಲೋಟದಾತ್. ಸೊ ಸೊ ಈ ನೀರು ಒಂತೆ ಕೊದ್ಯಾಡು, ಒಂತಿ ಕೊದ್ದಿ ಬೊಕ್ಕ ಐಕ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ನಮ್ಮ ಪೊಡಿ ಮಂತಿತ್ತಿನ ಉಂಡತೆ ಅವೆನ್ ಪಾಡ್ಲೆ. ಐಕ್ ಒಂಜಿ ಕಿಂಜ ತುಂಡುದಾತ್ ಬೆಲ್ಲ, ಅಂಚನೆ ಅಂಚನೆ ಒಂಜಿ ರಡ್ಡ್ ಕಲ್ಲು ಉಪ್ಪು ಪಾಡೊಂದುಲ್ಲೆ ತೊಲೆ ಮೂಲು. ಅವೆನ್ ಲಾಯ್ಕ್ ಮಂತುದು ಕೊದ್ಯಾಡು, ಒಂಜಿ 10 ಮಿನಿಟ್ಸ್ ಕೊದ್ಯಾಡು. ಸೊ ಇಡೆಗ್ ತೊಲೆ, ನಿಕ್ಲೆ ಬೋಡಿತ್ತಿನಕ್ ಗೀ ಪೂರ ಆ್ಯಡ್ ಮಂತೊನೊಲಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಸೊ ಒಂದೊಂಜಿ ಫುಡ್ ರೆಡಿ ಆಂಡ್. ಗೈಸ್, ಎಂಕಲ್ನ ಸಣ್ಣ ಮಗನ ಮೀದು ಪೂರ ಆಂಡ್. ನಿಕುಲ್ಲ ತೂಯರ್, ಫಸ್ಟ್ ಒಂಜಿ ಬಡವ ಮಂತ್ನೆ ತೂಯರ್. ಸೊ ಉನ ಮಧ್ಯಾಹ್ನದ ಲಂಚ್. ಸೊ ಐಡ್ದು ಸಾಮೀನು ಜಬಡಾವಡು. ಸೊ ಕೆಲವು ಪೂರ ಬೇಲೆ ಉಂಡು. ದಾದಿ, ದಾದೆ, ದಾದೆ ಬೋಡು, ದಾದೆ ಬೋಡು, ದಾದಿ, ದಾದಿ. ಎಂಕಲ್ನ ಸಾನ್ವಿಗ್ ಜೆಪ್ಪರೆ ಮನಸ್ಸೆ ಇಜ್ಜಿ. ಅರೆಗ್ ಬಯ್ಯ ಮುಟ್ಟ ಗೊಬ್ಬರ ಬಿಡ್ನಲ್ಲ, ಶೋಕುಡು ಗೊಬ್ಬರ ಕುಲ್ಲುವೆರ್. ಅಂಚಿನ ಆರ ಅದೇ ಸಾನ್ವಿ ಅಂದತೆ ಅಂದೆ ಇತ್ತಿತ್ತುಲೆ. ದಾಲ ಗೊತ್ತುಪ್ಪ ಅಂತ ಬಾಯಿಗೆ ಬೆರಳು ಪಾಡು. ಅದೊಂದು ಎಂಚಿನ ಸಾನ್ವಿ? ಎಂಗಲ ಸಾನ್ವಿನ್ ತುಲೆ, ಎಂಚಿನಂದು? ಪೂರಿ ಎರಡ ಓಲು ಉಪ್ಪುವರ್ ಸಾನ್ವಿ? ಹ, ಓಲು ಉಪ್ಪುವರ್? ರಾಮ ರಾಮ ಕಲ್ತದೇರ್ ಗೈಸ್. ತುಲೆ ಎಂಚ ಸಾನ್ವಿ? ರಾಮ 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 ರಾಮ. ತುಲೆ, ಎಂಗ್ಲೆಗ್ ಅಟ್ಟ ಮೈತ್ಕುಲ ರ್ಯಾಪುಜಿ ಆಂಡಲ ಪಾಪ ಟ್ರೈ ಮನ್ಪುಂಡು ಬಾಲೆ. ಎಂಚ ರಾಮ ರಾಮ ಸಾನ್ವಿ? ರಾಮ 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 ರಾಮ. ಮೊಪ್ಪಿಲೆ, ಮೊಪ್ಪಿಲೆ, ರಾಮ ರಾಮ. ಓ ಅವಳು ಹೇಗ್ ಅವಳು ತರಿಂಜಿ ಹಪ್ಪು ಕೊರ್ಪೆರಿತೆ, ಹಪ್ ಹಪ್ ಕೊಪ್ಪೆರಿತೆ ಸನ್ನಿ, ಚಪ್ಪ ಕೊರ್ಪೆರಿತಲೆ. ಜುಜ್ಜುನು ಲೆವೆಲ್ ಬೈದಿನ್ ಜುಜ್ಜು ಶನು ಜುಜ್ಜು ಉಂಡು ಜುಜ್ಜು. ಹೌದಾ? ದೆಪ್ಪುನಲೆ, ಹೌದಾ? ಜುಟ್ಟು ದೆಪ್ಪುನು ಶೋಕತೆ ಬಲ್ಲೆವು. ಯೊಬ್ಬ ಯೊಬ್ಬ ಯೊಬ್ಬ, ಸಾನ್ವಿ, ಶೋಕತೆಪ್ಪವು ಶೀತುಲೆ ದೆತ್ತೇರಲ್ಲಿ ಊರೆಲ್ಲ ಗೊತ್ತು ನಿಂಗ್ಲಿಗಿತ್ತೆ. ಏರ್ಪಾಡು ನಿತ್ತೇವು ಜುಟ್ಟು, ಜುಟ್ಟು ಏರ್ಪಾಡ್ನು ಶನು, ಜುಟ್ಟು ಏರ್ಪಾಡ್ನು. ಅಪ್ಪು, ಅಮ್ಮ ಕೊಡ್ಲಿ, ಅಮ್ಮ ಕೊಡ್ಲಿ. ಏಯ್ ಕಳ್ಳಿ, ಕರ್ಲೆ, ಅಮ್ಮ ಕರ್ಲೆ, ಅಮ್ಮ ಕರ್ಲೆ, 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 ಅಮ್ಮ ಕರ್ಲೆ. ಸರಿ ಗೈಸ್, ತುಲೆ ಇಂಚೆನೆ ಯಾನು ಎನ್ನುನ ಬೇಲೆನ ಒಂಜಿ ಆಪಿನ ಬೇಲೆನ ಒಂಜಿ ಸೊಪ್ಪು ಒಂಜಿ ದೆಪ್ಪರ ಮನಸ್ಸು ಇಜ್ಜಿ, ಬರೋಂದು ಇಜ್ಜಾರು. ಸರಿ, ನಮ್ಮ ಒಂಜಿ ಲಂಚ್ದ ಬಂದಾಗ ಲಂಚ್ದ ಟೈಮ್ ತಿಕ್ಕಗ ನಮ್ಮ. ಮೂಲಿಯಾನ್ ಮಧ್ಯಾಹ್ನಗ ಸಾನ್ವಿಗ್ ದಾಲ್ ಮಲ್ತೊಂದುಲ್ಲೆ, ಪೂರ ವೆಜಿಟೇಬಲ್ಸ್ ಅನ್ನು ಆ್ಯಡ್ ಮಲ್ತೊಂದುಲ್ಲೆ. ಬೊಕ ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ ಕೇಂದರ್, ನಿಕುಲು ಎಂಚ ವೆಜಿಟೇಬಲ್ ಅನ್ನು ಕೊರ್ಪರ್ ಬಾಲೆಗ್, can ಖಾಲಿ ಬಾಯ್ಲ್ ಮಂತ್ ಮಾತ್ರ ಕೊರ್ಪಿನಿ ಪನ್. ಸೊ ಅಂಚ ಕೊರೊಚ್ಚಿ ನಾನ, ಬಟ್ ಈ ಕಾಯಿ ಮುಂಚಿ ಪೂರ ಆ್ಯಡ್ ಮನ್ಪರೆ ಪೋಡ್ಚಿ. ನಿಕುಲು ನಾರ್ಮಲ್ ಎಂಚ ದಾಲ್ ಮಲ್ಪುವರ್ದು, ಒಗ್ಗರಣೆ ಒಂತೆ ಎಣ್ಣೆ ಪಾಡ್ದು, ಹುರ್ದು, ಸಾಸಿಮೆ ಪೂರ ಪಾಡ್ದು, ನೀರುಳ್ಳಿ ಫ್ರೈ ಮಂತದು, ಅಂಚನೆ ತೊಗರಿಬೇಳೆ ಪಾಡ್ದು, ಫುಲ್ ತರಕಾರಿನ ಪಾಡ್ದು, ಒಂತೆ ಉಪ್ಪು ಪಾಡ್ದು ಬೇಯರದಿಲೆ ಶೋಕ್ ಆದ್ ಬಾಯ್ಲ್ ಆವಡವು. ಸೊ ಅಂಚ ಕೊರ್ಲೆ. ಒಂದು ಮಧ್ಯಾಹ್ನ ಇಂಚನೆ ಕೊರ್ಪಿನಿ ಸಾನ್ವಿಗಿತ್ತೆ. ಎಂಗಲ ಸಾನ್ವಿ ಬಾಬಾ ಲಕ್ಕ ತುಲೆ ಮೂಲು ರಾಣಿ ಮಗಲ್ಲಕ ಕುಲ್ದಿನಿ. ಎಂಚಿನ ಅನ್ಪುನು ಶಾನ್ ಬಾಬಾ? ದಾದ ಅನ್ಪು ನೀರು? ಎಂಚಿನ ಅನ್ಪುನಿ? ಅಮ್ಮ ತುಲೆ ಮೂಲು. ಎಂಚ ಎಂಚ ಮಲ್ತಿನ್ ಸಾನ್ವಿ? ಹಾಯ್ ಮಂಪುನ್ ಪಪ್ಪ, ಪಪ್ಪಗೆ ಹಾಯ್, ಹಾಯ್ ಮಪ್ಪುನು. ಶಾನ್ವಿ, ಹಾಯ್ ಮಪ್ಪುನೆ. ಹಾ, ಮೆಲ್ಲ ಮೆಲ್ಲ. ಎಂಚ ಬೂರು ಅರ ಡುಬ್ಬ ಅಂದು, ಡುಬ್ಬ ಡುಬ್ಬ. ಅಲ್ಲೇ ಅಲ್ಲೇ ಬೂರಿಣಿ, ಅಲ್ಲೇ ಗೆಜ್ಜೆ ಮಾಡ್ತೀನಿ ಬಾಬು, ಗೆಜ್ಜೆ ಗೆಜ್ಜೆ. ಓ ಶೋಕತೆ, ಶೋಕತೆ ಗೆಜ್ಜೆ. ನನ್ನ ಸಾನ್ವಿ ಒಂಜಿ ಮನ್ಸು ಇರ್ತಲ್ಲ. ಎಂಚ ಅನ್ಪುನು ಸಾನ್ವಿ ಅವು? ಎಂಚ ಅನ್ಪುನು? ಆ ಅಬ್ಬಾ, ಎಂಚ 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 ಡಬ್ಬಾ. ಹಾ, ಬೇನೆ ಉಂಡು ಆಟೋಲತ್ತಲಿ. ಅಲ್ಲೇ ಅಲ್ಲೇ ಎಂಚ ಬಂಜಿ ಎಂಚ ಅನ್ನು? ಒಬ್ಬ ಸಾನ್ವಿ ಪುಳ್ಕ ಪತ್ತಲ್ಲ ದಿರ್ಜಪ್ಪರ ಎಂಚಿನ ಸಾನ್ವಿ ಕೊಡ್ಬಿರು ಅಬಿನ್ ಅಮ್ಮನ ಕೊರ್ಲೆಪ್ಪೋ. ಅಮ್ಮನ ಅಮ್ಮನ ದರ್ಪು ಇರ ಅಂದಿಜಿನಲ್ಲ. ಅಮ್ಮನ ಈ ಸತಿ ದಾರಿ. ಹಲೋ ಹಲೋ ಮಲ್ಪ್ಲೆ, ಹಲೋ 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 ಅಂತಂದಿರ್ಲಿರ್. ಹಲೋ ಹಲೋ, ಪಪ್ಪಡ ಬಾತಿರ್ಲಿ ಸನ್ನಿ, ಪಪ್ಪಡ ಬಾತಿರ್ಲಿ. ಹಲೋ ಪನ್ಲೆ. ಅಬ್ಬಾ ಒಬ್ಬ ಊರಿರ್ ಬಾಬಾ. ಬಯ್ಯ ಒಂಬತ್ತಂಡು ಗೈಸ್, ಒಂಜಿ 5 ಓ ಕ್ಲಾಕ್ ಒಂಬತ್ತಂಡು. ಸೊ ಯಾನ್ ಈತ್ ಕಿನ್ಯ ಒಂಜಿ ಕೆರೆಂಗ್ ದೆತ್ತೊಂತುಲೆ, ಅವೆನ್ ಲಾಯ್ಕ್ ಮಂತ್ ಕಟ್ ಮಂತದ್ದು ಬಾಯ್ಲ್ ಮಂತೊನ್ಗ ನಮ. ಸೊ ಅವು ಆ ಒಂದು ಪಡು ಅಂಚನೆ ಮೂಲು ಪೋಹ ದೆತ್ತೊಂದುಲೆ, ಬಜಿಲ್. ಸೊ ಈ ಬಜಿಲ್ ಒಂಜಿ 3 ಟೇಬಲ್ ಸ್ಪೂನ್ ದಾತ ಅವೆನ್ ಶೋಕ್ ಮಂತ್ ವಾಶ್ ಮಂತ್ ಬೆಚ್ಚ ನೀರು ಒಂದು 2 ಮಿನಿಟ್ಸ್ ದಿಲೆ. ಸೊ ಆ ಬೆಚ್ಚ ನೀರನ್ನ ಬಜಿಲೆಲ್ಲ ಒಟ್ಟು ಪಾಡೊನ್ಲೆ. ಅಂಚನೆ ಒಂಜಿ ಕೆಂಪು ಕಲ್ಸಕ್ಕರೆ ಇತ್ತೆ, ತಾನು ಕೆಂಪು ಕಲ್ಸಕ್ಕರೆ ಪಾಡ್ನು. ಒಂಜಿ ಕಿನ್ಯ ತುಂಡುದಾತ ಕೆಂಪು ಕಲ್ಸಕ್ಕರೆ ಪಾಡ್ಲೆ. ಸೊ ಮೂಲು ಬಜಿಲೆನ್ ಬೇರೆ ದೀತೆ. ಅಂಚನೆ ಐಕ್ ಒಂಜಿ ಕಿನ್ಯ ತುಂಡು ಕಲ್ಸಕ್ಕರೆ ಪಾಡ್ದೆ. ಸೊ ಮೂಲ್ದುಲೆ ಒಂಜಿ ಅವೆ 3 ಟೇಬಲ್ ಸ್ಪೂನ್ ದಾತ್ ಪೇರ್ ಪಾಡಿಯೆ. ಅಂಚನೆ ಮೂಲು ಇಂಚಿಡ್ದು ಕೆರೆಂಗ್ ಬೇಯೊಂದುಂಡು, ಶೋ ಬೇಯೋಡವು. ಇಂಚಿಡ್ ಪೇರ್ಲ ಬಜಿಲ್ಲ ಬೇಯೊಂದುಂಡು. ಸೊ ಯಾನ್ ಮೂಲ್ದುಲೆ ನೆಕ್ ಒಂಜಿ ಒಂಚೂರೇ ಚೂರು ಗೀ ಆ್ಯಡ್ ಮಂತೊಂದುಲ್ಲೆ. ಸೊ ಗೀ ಆ್ಯಡ್ ಮನ್ಪುಲೆ. ಅಂಚನೆ ಮೂಲು ಕೆರೆಂಗ್ ಫುಲ್ ಬಾಯ್ಲ್ ಆತನ. ನಾನು ಒಂದೇನು ಫುಲ್ ಸ್ಮ್ಯಾಶ್ ಮಂತೊನೋಡು. ಸೊ ಲಾಯ್ಕಡ್ ಸ್ಮ್ಯಾಶ್ ಮಂತೊನ್ಲೆ. ಸೊ ಇಂಥ ಇಂಚ ಸ್ಮ್ಯಾಶ್ ಆತನ ತುಲೆ. ಸೊ ಒಂದೇನು ನನ್ನ ನಮ್ಮ ಬೇಪಾದಿನ ಪೇರ್ ಬಜ್ಜಿಲಿ ಪುಂತುಲೆ, ಐಕ್ ಲಾಯ್ಕ್ ಮಂತದ್ದು ಮಿಕ್ಸ್ ಮಂತೊನ್ಲೆ. ಶೋಕ್ ಒಂಜಿ 2 ಮಿನಿಟ್ಸ್ ಬೇಯಾಡು ಯಾವು, ಜಾಸ್ತಿ ಬೇಯೋಡುಂದಾಲ ಇಜ್ಜಿ. ಸೊ ಅವೆನ್ ಲಾಯ್ಕ್ ಮಂತದ್ದು ಕಲ್ಲಡಾದ್ ಬಾಲೆಗ್ ಕೊರ್ಲೆ. ಸೊ ಒಂದು ಇಡೆಗ್ ರೆಡಿ ಆಂಡ್. ಈತೆ ದಾಲ ಕಷ್ಟ ಇಜ್ಜಿ, ಮಸ್ತ್ ಸಿಂಪಲ್ ಬೊಕ್ಕ ಜೋಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು. ಸೊ ಕೆರೆಂಗ್ ಜೋಕಲ್ನ ವೆಯ್ಟ್ ಗೇನ್ ಮನ್ಪರೆ ಮಸ್ತ್ ಹೆಲ್ಪ್ ಮಲ್ಪುಂಡು. ಸೊ ಬಜಿಲ್ ಕೆರೆಂಗ್ ಕಾಂಬಿನೇಷನ್ ಮಸ್ತ್ ಎಡ್ಡೆ ಆಪುಂಡು ಗೈಸ್. ಗೈಸ್, ಬಯ್ಯ ಒಂಬತ್ತಂಡು. ಎಂಕಲು ತುಲೆ ಸಾಕ್ಸ್ ಪೂರ ಪಾಡ್ದ ನಡಪೋಡು ಉಂದು ಜಾಲ್ಡ್. ಬಟ್ ಮೂಲ್ ತುಲೆ ಫುಲ್ ಬರ್ಸ ಬರೋದು, ಬನ್ನಿ ಬನ್ನಿ ಬರ್ಸ ಬೂರೊಂದುಂಡು. ಸಾನ್ವಿ, ಕಾಡಿ ಪಾಡ್ನಿ ಸಾಕ್ಸ್, ಕಾಡೆ ಸಾಕ್ಸ್ ಪಾಡ್ನಿ. ವರ್ಷ ಬಪ್ಪಿನಟ್ಟು ಶಾನ್ ಬಾಬಾ ವರ್ಷ ಆ ಪೂಜಿತ ನಡಪರ ವರ್ಷ ಪೋಡು, ವರ್ಷ ಪೋಡು. ಓಡಿ ಓಡಿ ಅಲ್ಲಿ ಬರ್ಸ ಇರ್ತೀನಿ, ಬರ್ಸ ಬರ್ಸ. ಬಿದಾಡಿ ಇರ್ತದೆ ಒಬ್ಬ ಮೂರಿಯರು. ಬಾ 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 ಸಣ್ಣ ಬಾ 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 ಬಾ. ಪಕ್ಕಿನ ಲಪ್ಪಲೆ ಪಕ್ಕಿನ ಪಕ್ಕಿ ಬಾ ಬನ್ನಿ ಪಕ್ಕಿ ಬಾ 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 ಬನ್ನಿ ಸಣ್ಣ ಪಕ್ಕಿ ಬಾ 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 ಪಕ್ಕಿ ಬಾ ಬನ್ನಿ. ಓಡಿ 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 ಅಡೆ ಓಡಿ ಅಡೆ ಬರಜ್ಜಿ ಬಲ್ಲ. ಅಜ್ಜಿ ಬರ್ತಾರೆ ತೂಕ ಬಲಿ. ಅಜ್ಜ ಅಜ್ಜ ಬರ್ತಾರೆ ತೂಕ ಬಾ. ನಾನು ಬರ್ತೇರೆ. ಹಾ ಪಕ್ಕಿ ಬಾ ಬನ್ನಿ ಪಕ್ಕಿ ಬಾ ಬಾ ಬಾ. ಬೂರಿನೇ ಡುಬ್ಬ ಡುಬ್ಬ ಬೂರಿ. ಹ್ಞೂ ಪಕ್ಕಿ ಉಂಟಲ್ಪ, ಬಾ ಬನ್ನಿ ಅಲ್ಲಿ ಪಕ್ಕಿ ಬಾ ಬನ್ನಿ ಬನ್ನಿ. ಲಕ್ಕಲಿ ಅಜ್ಜಿ, ಅಜ್ಜಿ ಲಕ್ಕಲಿ. ಉದಾಸೀನದ ಅಜ್ಜಿ. ಅಕ್ಕಲಿ ಅಕ್ಕಲಿ ಬಾಬು. ಹಾ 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 ಹಾ. ಓಳು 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 ಪಕ್ಕಿ ಬಾ. ಹೀರ ಬಾಬರ, ಹೀರ ಬಾಬರ ಬಾ. ಊರ್ನೆಟ್ ಆಯ್ತು ಒಂದು ದಾದ ಸಾನ್ವಿ ಅಂದು. ಇಂಚಿನ ಒಂದು ಎಂಚಿನ ಆಪುಜಾ ಆಪುಜಾ ಬಾಬುಷಿ ಆರ್ ಪಜಿರ್ದೆ ಪರವೇದಿಯರ್. ಏ ಅಂದ ಹಪ್ಪ ಚಿಚ್ಚೋ ಚಿಚ್ಚಿ ಚಿಚ್ಚು ತೇವು ಶನು ಚಿಚ್ಚೋ ಚಿ ಹಪ್ಪು ಗುರುಡು ಬಾಬಾ. ಅಜ್ಜ ಬನ್ನಿ ಅಜ್ಜ. ಓಲ್ಲ ಅಜ್ಜ ಬರ್ತೀರಾ? ಶ್ಯಾಮ ಅಜ್ಜ ಬರ್ತಾರೆ ಬರ್ತೀರಲ್ಲಿ. ಅಲ್ಲಿ ಅಲ್ಲಿ ಬರ್ತೀನಿ, ಅಲ್ಲಿ ಬರ್ತೀನಿ ಅಜ್ಜ. ಬನ್ನಿ ಬನ್ನಿ ಅಜ್ಜನ ಕೈತಲ್ಲಿ ಬನ್ನಿ. ಬನ್ನಿ ಬನ್ನಿ. ಹಾಂ ಬನ್ನಿ ಬನ್ನಿ ಬನ್ನಿ. ಅಂಚು ಅಂಚಿ. ಹಾಂ ಬನ್ನಿ. ಹಾಂ ಹ್ಞೂ ಖುಷಿ ಅಪ್ಪಿನಿ. ಹೇ ಅದೇನು ಮಾತ ದೀಪ ಆಡ್ಬಾರ್ಲೆ. ಹ್ಮ್ ಗೈಸ್, ಸಾನಿ ಅಲ್ಲ ಅಜ್ಜಿಯರ್ ನಟ್ಟು ಗುಲ್ಲೋಲು. ನಾನು ತಯಾರು ನಟ್ಟಂತೆ ವಾಕಿಂಗ್ ಹಾಕೊಂಡು ಬೈದ ಫುಡ್ ಎಲ್ಲ ತುಯ್ಯರ್ಲಿಕ್ಕಲು. ಸೊ ಮಸ್ತ್ ಇಷ್ಟ ಆಪುಂಡು ಜೋಕ್ಲೆಗ್. ಡೈಲಿ ತಿನ್ನಿದಾದ ತಿನ್ಪಿನಿ. ಸೊ ನಮಕ್ ಲಂಚ್ ಏನೈತೆ ಸೇರುನೆ ಇಜ್ಜಿ. ಸೊ ಇಂಚ ಟೈಪ್ ಪೂರ ಮಂತ್ ಕೊರ್ಲೆ ಜೋಕ್ಲೆಗ್, ಮಸ್ತ್ ಎಡ್ಡೆ ಆಪುಂಡು. ನನ ಬೇತೆ ಬೇತೆ ಫುಡ್ನ ತೋಜ್ಪಾವೆ ವೀಡಿಯೋಡು. ನನ್ನ ಕೆಲವು ಪೌಡ್ರ್ ಪೂರ ಮನ್ಪರೆ ನಿಕ್ಲೆ ತೋಜಾರೆ ಉಂಡು. ಸೊ ಬರ್ಸ ಬುರೊಂದುಂಡು ಅದೇ ಗೈಸ್. ಸೊ ಐಕ್ ಪೂರ ದೊಂಬು ಮಸ್ತ್. ಐಕೋಸ್ಕರ ವೇಟ್ ಮಂತೊಂದುಲ್ಲೆ ಆತೆ. ಸೊ ಸೆಪ್ಟೆಂಬರ್ ಮುಗಿಯಡಂದು ಕಾತೊಂದುಲ್ಲೆ. ತುತ ಮಿಡಲ್ ದೊಂಬು ಕಾಯಿಂಡ ಅಂಚಿನ ಒಂಜಿ ಫುಡ್ ಪೂರ ಮಲ್ತ್ ತೋಜಾಯ ನಿಕ್ಲೆಗ್. ಸರಿ ಗೈಸ್, ಇಂತ ಸಿಂಪಲ್ ವ್ಲಾಗ್ ಇಷ್ಟ ಆದಪ್ಪು. ಇಂತ ವ್ಲಾಗ್ ಫುಡ್ ಮಿನಿ ದಾಲ ಡೌಟ್ ಇತ್ತಂಡ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಅದು ಪಾಡ್ಲೆ, ಕ್ವಶನ್ಸ್ ಪಾಡ್ಲೆ. ದಾದಾಂಡ ಲೈಕ್ ಎಕ್ಸ್ಟ್ರಾ ಆ್ಯಡ್ ಮನ್ಪರ್ ಇತ್ತಂಡನ, ಅತ್ ಬೇತೆ ಬೇತೆ ಟೈಪ್ ಮನ್ಪರ್ ಇತ್ತು ನನಗೆ. ಡ್ರೈ ಫ್ರೂಟ್ಸ್ ಪೂರ ಆ್ಯಡ್ ಮನ್ಪುಲಿ. ವೀಕ್ಲಿ ಒಂದ್ಸತಿ ಡ್ರೈ ಫ್ರೂಟ್ಸ್ ಪೂರ ಆ್ಯಡ್ ಮನ್ಪುಲಿ, ನೆಕ್ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಸೊ ಒಂಚ ಸರಿ ಗೈಸ್, ಅವೇ ಕಮೆಂಟ್ ಬಾಕ್ಸಿಗೆ ಪಾಡ್ಲಿದಲ್ಲ ಡೌಟ್ ಇತ್ತಂಡ. ಇಂಥ ವಿಡಿಯೋ ನೀಡಿಗೆ ಏನು ಮನ್ಪೆ ಗೈಸ್. ಇಂಥ ವಿಡಿಯೋ ಇಷ್ಟ ಆಗಿತ್ತಲ್ಲ, ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ಪ್ಲೀಸ್ ಇನ್ಸ್ಟಾಗ್ರಾಮ್ ನಂಜಿ ಫಾಲೋ ಮಲ್ಕೊನ್ಲೆ. ಈ ತನಕ ಒಂದು ಇಂಥ ವ್ಲಾಗ್ ನೀಡಿಗೆ ಏನು ಮನ್ಪೋ ಗೈಸ್. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಅದನ್ನ. Stay tune, tata, bye.